ಈ ಜಗತ್ತದ ಮಲ್ಲ ಸತ್ಯ ವಿಷಯದಾದ ಪಂಡ ಈ ಭೂಮಿ ಬತ್ತಿನ ನಮ್ಮ ಒಂಜತ್ತು ಒಂಜಿ ದಿನ ಸೈಯೋಡೆ ನಮ್ಮ ಸೈತಿನದಾಗ ನಮ್ಮ ಇಲ್ಲದಾಗ್ಲು ಈ ಕಡೆಯತ ವಿಧಿವಿಧಾನನ ಮಲ್ಪೇರು ಅವೆಡ್ದ ಬೊಕ್ಕ ರುದ್ರಭೂಮಿಗೆ ಲೆಸನ್ ಪೋಪೇರು ಅಲ್ಪ ಕೆಲವು ವಿಧಿವಿಧಾನ ಮಲ್ಪೇರಿಗೆ ಕೆಲವು ಜನ ಇಪ್ಪೇರು ನಮ್ಮ ಯಾಪಾಂಡಲ್ ಅಗಲ್ನ ಬಗ್ಗೆ ಆಲೋಚನೆ ಮಲ್ದಾನ ಅಂಚಿನನೇ ರುದ್ರಭೂಮಿನ ಕೆಲಸ ಮಲ್ಪನ ವನಜಮ್ಮನ ಪರಿಚಯ ಮಲ್ಪೆರೆಗುಲ್ಲ ನಮ್ಮ ಅರೆಡ ಮಸ್ತ್ ಪಾತೆರಿಯ ಇರ್ನ ಆರು ಪಂಡಿರ್ ಆ ಒಂಜಿ ದಿನ ರಾತ್ರಿ ಇರ್ ಮರ ತಡಿಟೆ ರಾತ್ರಿ ಹಿಡ್ದು ಕಾಂಡೆ ಮುಟ್ಟ ಕುಲ್ದರ್ ಶಿ ಪುನಃ ನರಕ ಸೊ ಸುರುಕ ಅದಕ್ಕೆ ಏನಂಡ ನಮ್ಮ ವನಜಮ್ಮನ ಇಲ್ಲು ಅಲ್ಪ ಇರ್ ಪುಟ್ಟದ ಮಲ್ಲೆ ತಿನ್ಬರು ಅಲ್ಪ ಪುಟ್ಟದ ಮಲ್ಲೆ ತಿನ ಸಗುರಿ ಸಗ್ರಿ ಓ ಕೈತಲ್ದ ಕುಂಜ್ಬೆಟ್ಟು ಕುಂಜಿಬೆಟ್ಟು ಶಿವಾಲಿ ಗ್ರಾಮ ಓಕೆ ಮೂಡ್ ಸಗುರಿ ಗೊತ್ತಾ ಸೊ ಏತು ವರ್ಷ ನೆಂಚಿ ಈ ಒಂದು ಕೆಲಸ ಮಲ್ತಲ್ಲ ಎಂಕ ಆದಿ ವರ್ಷಪ್ಪನ ಪೆತ್ತು ಸೈದೀನಿ ಓಕೆ ಮೂಲು ಗೌರ್ಮೆಂಟ್ ಆಸ್ಪತ್ರೆ ಉಂಡತ ಅಲ್ಲಿ ಪೆತ್ತೀನಿ ಅಲ್ಲಿ ಬಿಟ್ಟಿದ್ದೀನಿ ಅಲ್ಲಿ 7 ತಿಂಗಳು ಬಿಟ್ಟಿದ್ದೀನಿ ಅಲ್ಲಿ 7 ತಿಂಗಳು ಒಕ್ಕ ಅಪ್ಪೆ ಕುಡರಡ್ ಮೆಗ್ಗಾಳಿತ್ತೇರು ಅಗಲು ಇಶೆ ಅಗಲು ಸೈತೇರು ಅಗಲೆಲ್ಲ ಮದ್ಮೆ ಆಯ್ತು ಎಂಕಲ್ಲ ಅಜ್ಜಿ ಅಜ್ಜಿ ಸಾಂಕದು ಮೂಜಿ ಜನ ಅಜ್ಜಿ ಅಜ್ಜಿ ಸಾಂಕದು ಮೂಜಿ ಜನಕ್ಕೆ ಮದ್ಮೆ ಆಲ್ತದು ಮೂಜಿ ಜನ ಬಾಲ್ಯಂತು ಸೈದೇರು ಓಕೆ ಸೊ ಅಪ್ಪೆನ ಮೋಕೆ ಪನ್ಪಿನ ಇರೆಗವು ಕಿಂಜಿಡೆ ಸಿಗಿ ಅಜ್ಜಿ ಅಜ್ಜಿ ಅಗಲೇನೆ ಅಪ್ಪೆ ಅಮ್ಮೆ ಅಂತು ಅಮ್ಮೆರು ಆದಿಟ್ ಪೀರ್ತುಲೆ ಸೇಕುತ್ತೆತ ಸೋಡ ಸೇಕು ಆಯನ ಪಲ್ದಿನ ಮದ್ಮೆ ಮಲ್ದಿನ ಅಜ್ಜಿರೇ ಮಲ್ದಿನ ಓಕೆ ಅಗಲ್ದ ಅಲ್ಲು ಏಲ್ ಬಾಲ್ ಐಟ್ಲವರಿ ಮೂರನ್ ಸೈತಿ ಸೊ ವನಜಕ್ಕ ಕಿನ್ನಿಡಿ ಮಿನಿ ಆಪಣ ಎನ್ನದಿತ್ತಾರ ಯಾನೊಂಜಿ ಮಲ್ಲೆ ಒಂಜಿ ಇಂಚಿನ ಒಂಜಿ ಕೆಲಸ ಹೋಗಿ ಯಾನು ಬರ್ಪೆ ಬಂದ ಅದಂಡಲ್ಲ ಒಂದು ಬರ್ಪೆ ಅಂತೀನಿ ಒಂದೇನ ಗೊತ್ತುಂಡೆ ಪೂರಾ ದಿಕ್ಕಡು ಅವೇ ಮಂಚಿ ಅಂಚಿ ಇಂದ್ರಾಲಿ ಪೂರಾ ದಿಕ್ಕಡು ಕುಕ್ಕುದ ಮುಡಿ ಮಾರು ಅಂತೀನಿ ಅಂಕುಲ್ ಇಂದ್ರಾಲಿ ಮಲ್ಲೆ ಮಲ್ತದು ಮದ್ಮೆ ಮಲ್ತದು ಅಜ್ಜ ಅಜ್ಜಿ ಮದ್ಮೆ ಆಲ್ತದು ಇಂದ್ರಾಲಿಗೆ ರೈಲ್ ಸ್ಟೇಷನ್ ಉಂಡತ್ತ ಬಾಗಾನ್ ತೋಟ ಅಡೆ ಮದ್ಮೆ ಆಲ್ತು ಕೊರಿಯರ್ ಅಲ್ಲಿ ಮದ್ಮೆ ಆಯ್ತು ಮೂಜಿ ಬಾಲ್ ಅಜ್ಜಿ ಅಜ್ಜಿನ ಸಾಂಕ್ದೀನಿ ಹೇಳ್ಬೇಕ ಮೂವರೆಲ್ಲ ಮದ್ಮೆ ಆಲ್ತದ ಮೂವರೆಲ್ಲ ಬಾಲ್ ತೂಸೈದೇರು ನನ್ನ ಅಜ್ಜಿಲ್ಲ ಪುಣ್ಯಾತ್ಮರಗುಲು ಓಕೆ ಸೊ ಈ ಒಂಜಿ ಸೇವೆ ಈರೊಂಜಿ ಏತು ವರ್ಷ ನಿಂಚಿ ಮಲ್ತಂದುಲ್ಲ ಒಂದು ಕೆಲಸ ಮಲ್ಪೋಡಂಡ ಎಂಚ ಗೊತ್ತುಂಡೆ ಎಂಕಲ್ ಕುಕ್ಕದ ಮುಡಿ ಮಾರು ಅಂತ ಕುಕ್ಕದ ಮುಡಿ ಮಾರೊಂದು ಇಂಚಿ ಪೂರ ಎಲ್ಲ ಸೆಟನ್ ಅಗಲೆ ಮೊಗಲೆ ಮತ್ತೆ ಗಂಡು ಕೈ ಕುಕ್ಕಿತ್ತು ಎಂಕಲ್ ಇಲ್ಲಡ ಅವು ಮದ ಕೊರ್ಪಿನ ಉಪ್ಪಾಡುಗು ಪೂರ ಕೊರಗ ಸೆಟ್ಟು ಅಲ್ಲಿ ಪೂರ ಅದಲ್ಲಿ ಭಾರಿ ಎಂಕಲುಂಡ ಕೊರ್ದು ಮಾರ್ದು ಪಕ್ಕ ಲಾಸ್ಟ್ಗೆ ಏನು ಅನ್ಗೊತ್ತಂಡೆ ಮೂಲು ಕುಕ್ಕದ ಮುಡಿ ಮಾರೊಂದು ಬಣ್ಣಗ ಮಾರ್ದು ಮೂಲು ದಯನದರ್ನ ಹೋಟೆಲ್ ಉಂಟು ಆರು ಹೋಟೆಲ್ ಚಾಪರ್ರೆ ಹೋಪಿನ ಚಾಪರ್ರೆ ಪೋಕಿನಿ ಒರಿ ಒಂಜಿ ಪುನಃ ಬತ್ತದ ದಿತ್ತೇರು ಗಂಗಾರ ಬರ್ದು ಬುಲೊಂದಿ ಪುನಃ ಬತ್ತಾನೆ ಓಕೆ ಆದಾಗ ದಯನ್ ಪೈ ದಾನಿ ಉಂಡೇರು ಒಂಜಿದಿಂತ ಮಟ್ಟು ಒಂಜಿ ಬತ್ತಲ್ಲ ಮಾರ ಕಂಡ ಒಂಜಿಂತ ಮಟ್ಟು ಬತ್ತಲ್ಲ ಇಂಚ ಸೈದಿ ಕಾಟಲಜ್ಜಿ ಬೀಗ ಬಾಡ್ದಿ ಆಯ್ಸ್ ಟೈಟ್ ಯಾನ್ ಬೊಡ್ತಿಂದು ಗೇಟದಲ್ಲಿ ಕಲ್ಕದೆ ಇಚೆ ಮಾತೇರಿ ಪೊಡಿಗೆಟ್ಟ ಆಂಡ್ ಒಂಜಿ ದಿನ ಬೋಡ್ದು 2 ದಿನ ಬೋದು ಬೊಕ್ಕ ಕಾಯ ಮಾಡ್ 33 ವರ್ಷ ಆರು ತೀರ್ಬೋದು 15 ವರ್ಷ 6 ಪತ್ತದೇರು ಆಡು ಕಸಿ 33 ವರ್ಷ ಒಂಚಿ ಯಾನ್ ಬತ್ತ ಓಕೆ ಒಟ್ಟು 43 ವರ್ಷ ಆಂಡು ಮೂಲು 43 ವರ್ಷ ನೆಂಚುಲ್ಲ ಸೊ ಯಾನು ಅದಕ್ಕೆ ಕೇನೊಂದಿತ್ತೆ ಫಸ್ಟ್ ಸ್ಟಾರ್ಟಿಂಗ್ ಇಡ್ ನಿಗಿಲ್ ಮುಲ್ಪನೆ ಇಲ್ಲ ಇತ್ತಾರ ಪಂಡದು ಅಂಚದಲ್ಲ ಏನ ಕಂಡ ಅಲ್ಲಿ ಎದುರ್ದ ಐಟಿ ಇತ್ತೀರ್ ರಾತ್ರಿ ಏನು ಹೋಜಿ ಆರ ಐಟಿ ಇತ್ತೀರ್ ರಾತ್ರಿ ಬಗ್ಗೆ ಪುನಃ ಹೊತ್ತೋತ್ತೀರ್ ರಾತ್ರಿ ಬಗ್ಗೆ ಓಕೆ ಅದ ಪುನಃ ಇಂಚನೆ ಬರ್ತೀನಿ ತಿನ್ನಕು 4 ಬತ್ತನ 5 ಬತ್ತನ ಅಂಜಿ ಮಸ್ತ್ ಅತ್ತ ಪುನಃ ಮಸ್ತ್ ಅಂದ್ ಕರೆಕ್ಟ್ ಇತ್ತೆ ಅಲ್ಪ ಕೆಲವು ಕಡೆ ಒಂಜಿ ಆವೇರೆ ಪೋದು ಸೊ ಇತ್ತೆ ಇಡಿ ಕೊರೋನಾ ಟೈಮ್ ಐಟ ಸರ್ ಜನ ಪೂರ ಖಾಲಿ ಏನಿತ್ತು ಪಾಪ ಒಂಜಿ ನಾರ್ಮಲಿ ಇದ ಮುಟ್ಟ ಈರೊಂಚು 10 ದಿನ ಪುನಃ ಕೌಂಟ್ ಮಲ್ತನ ಏತಾದಿಪ್ಪು ಪಂಡ್ರೆಜ್ಜ ಮತ್ತೆ ಏತೊಂದು ಬಂದ್ವಿ ಅದ 43 ವರ್ಷ ಒಂದು ಏತಾವ್ ಓಕೆ ಪಂಡ್ರೆಜ್ಜಿ ಈತೆ ಪನ್ಪಿನಿ ಈತೆ ಈರ್ ಮುಲ್ಪ ಬೇಲೆ ಮಲ್ತೊಂದು ಇಪ್ಪನಗ ಈ ಒಂಜಿ ಎಲ್ಲಿಯ ಜೋಕ್ಲೇಟ್ ಪತ್ತದ್ನ ಮಲ್ಲ ಏಜಿದ ಮುಟ್ಟಲ ಈರೆಗ್ ಬತ್ತಿಪ್ಪುಂಡು ಸೊ ಅಂಚೆ ಸೊ ತುಲೆ ಈತೆ ಈರ್ ಮಸ್ತ್ ಇಂಚಿನ ಪುರ ಪೊತ್ತದರು ಕೋಂದರು ಅಂಚಿನ ಪುರ ವಿಧಿವಿಧಾನ ಪೂರ ಐತ ಮಲ್ದರ್ ಇರೆಗಿ ಇನಿಕ್ಲ ಒಂಜಿ ಮಸ್ತ್ ಬೇಜಾರು ನನಲ್ಲ ನಿನೆ ಪಾಪಿನ ಅಂಚಿನ ಒಂಜಿ ಪಾಪಿನ ಉಂಡು ದಾದ ಅನ್ಪುಂಡು ಅವು ನೀರು ಎಂಕಲ್ ನೋಟ್ಟು ಪನೋಡಂದ ಕಿನ್ನಿ ಬಿರಾದಾಗ ಪತ್ತನ ಬೇಜಾರ ದಾದ ಅನ್ಪುಂಡು ಬೇಜಾರಣ್ಣ ದಾದ ಅನ್ಪುಂಡು
ಇತ್ತೆ ಕಿನ್ನಿ ಪ್ರಯಾದಗಳು ಪ್ರಯಾದಗಳು ಐಟಿ ಇನಿಕ್ಲ ಇರೆಗೊಲ್ಲ ಮನಸ್ಸಿಗೆ ಮಸ್ತ್ ಕಾಡ್ ನಂಚಿನ ಮತ್ತು ಬೇಜಾರತಿನಿ ಉಂಡು ತುಲೆ ಛೇ ಆ ಪಂಡ ಹೋಗುತ್ತಂಡಿ ಪಾಂಗಲ ಡಿಸ್ಟೆಂಟ್ ಆತೀನಿ ಪಾಂಗಲ ಡಿಸ್ಟೆಂಟ್ ಆತೀನಿ ಮಲ್ಪೆ ಡಿಸ್ಟೆಂಟ್ ಆತೀನಿ ತುಲೆ ಪಡುಬಿದ್ರಾಡ್ ಪಡುಗೆರೆ ಅವು ಮತ್ತು ಏನು ಗುರಿ ಆಜಿ ಗುರಿಟು ವರ್ಮಪುಣ ಬರ್ತದೆ ಒಂಜೇ ದಿನ ಪೂರ ಒಟ್ಟು ಅಪ್ಪೆ ಅಮ್ಮೆ ಎರಡು ಜೋಕುಲು ಬೊಕ್ಕ ಬೊಕ್ಕ ಒಂಜಿ ಗೊತ್ತುಂಡಿ ಪಟ್ಟೊಂದು ಸಲ್ಮಾನ ಮಲ್ಪೆರ ಕಾರಣ ಹೋಗುತ್ತಂಡಿ ಕಿನಿ ಮುಲ್ಕೇಡು ಅರ್ನ ಪುಲ್ಲಾಡು ಮೂಜಿ ಮಾರ್ರೆ ಅವು ಬಾಲು ಮೂಜಿ ಬಾಲು ಒಂಜಿ 15-20 ವರ್ಷದ ಎಷ್ಟೆಂಟು ಆಸ ಇದ್ದೀನಿ ಓಕೆ ಇದಕ್ಕೆ ಹೋಗ್ತೀನ ಅದಕ್ಕೆ ಟ್ರಿಪ್ಪಿಗೆ ಹೋಗ್ತೀನಿ ಮೂಜಿ ಆಣ್ ಬಲ್ಲ ಸೈದಿ ಮೂಜಿ ಅಂತ ಒಂಜಿ ಜಾನ ಪೊಣ್ಣು ಮೂಜಲ್ಲಿ ಸೈದಿ ಪಾಪ ಅವು ಹೆಂಗೆ ಎನ್ನ ಅವು ಎನ್ನು ತೋಜು ಉಂಡವು ಅಂಚನೆ ತೋಜು ಹೆಂಗೆ ಅವೇ ಬೇಜಾರ್ಡ್ ಬೊಕ್ಕ ಮುಗುರು ಮಾತಾರಿ ಅನ್ನಡ ಮಲ್ಪುಂಡು ಗೊತ್ತುಂಡ ಮೂಜಿ ಆಣ್ ಬಾಲು ಅವು ಬಾಲೇನೆ ಅಯ್ಯೋ ದೇವರೇ ಇತ್ತುತ್ತಾರ ಅವಡ ಬಕ್ಕನೆ ಒಂದು ಮಾತು ಸಲ್ಮಾನ ಬೋದಿನ ಮಾತು ಹೆಂಗೆ ಎನ್ನ ಬೇಜಾರ್ತದ ಮಾತಿರ್ಲ ಮನಸ್ಸಡಿ ಏತೆ ಬೇಜಾರು ಇತ್ತನಲ್ಲ ವನಜ ಅಮ್ಮನ ಆ ಮೋನೆಡೆ ಆಪಲ ಒಂಜಿ ತೆಲಿಕೆ ಉಪ್ಪುಂಡು ಆರ ಕೆಲಸ ಅಲ್ಪನ ಏರಿ ಒಂಜಿ ಜಾಗ ನೆಂಚನೆ ಪಂಡ ಮೂಲು ಏರ್ಲ ಬತ್ತದು ವನಜಮ್ಮನ ತೆಲ್ಪುನ ಅವಡ ಗಮ್ಮತ್ ಪಾತೆರ್ನ ಜಾಗ ಹತ್ತೊಂದು ಮೂಲು ಬರ್ಪಿನ ಮಾತೆರ್ಲ ಬೇಜಾರ್ದ ಮೋನೆ ಬೇಜಾರ್ ಬತ್ತಿನಾಗ ಮೂಲು ತೆಲ್ಪುನಿ ಸೊ ವನಜಮ್ಮಡ ಒಂಜಿ ಪವರ್ ಉಂಡು ಬೇಜಾರ್ ಬತ್ತಿನಾಗ ಬೇಜಾರ್ ಪೋಪುಂಡು ಮೂಲು ಬತ್ತಿನ ತೂದೆ ಮೂಲು ಪೊರ್ಲು ತೂದೆ ಪೋಪುಂಡು ಏನು ನಮ್ಮ ಕೆಲಸ ಅನ್ಕೊಂಡು ಪೊರ್ಲು ತೂದಿ ಸೊ ಈ ವನಜಮ್ಮನ ಪ್ರಕಾರ ಈ ಒಂದು ಸಾವು ಪಂಡದಾದ ವನಜಮ್ಮ ಒಂದಿನ ಪುಟ್ಟು ಒಂದಿನ ಸೈಪಿನ್ ಸಾವು ಅತ್ತಿ ಬೊಕ್ಕೈನು ಸಾವು ಪನ್ಪಿನ ಒಂಜತ್ತು ದಿನ ಬರ್ಪುಂಡೆ ಬಾರ್ಪುಂಡಿ ಎಂಚೆಂಚಿನ ಈತಿಗಿನ್ನ ಬಾಲು ಅತಿ ಮಲ್ಲ ಈತಿ ಮಲ್ಲ ಈತಿಗಿನ್ನ ಪುಟ್ಟಿನ ಊರಣಿಂದಲ ಕಡಿಯಲ್ದಲ್ತ ಏಳು ತಿಂಗಳದ ಬಾಲೆ ಎತ್ 4 ಗಂಟೆ ಬಾಲೆ ಮರೆ ಎಂಚೈತನು ಗೊತ್ತ ಒಂಜಿ ಮೋಣೆ ಎಂಜಿನೆಯ ಪಾಪ ವನಜಮ್ಮ ಒಂಜಿ ಎಡ್ಡೆನ ಬೇಲೆನೆ ಮಲ್ತೊಂದುಲ್ಲೆರ್ ಒಂಜಿ ತೀರ್ದು ಪೋಯಿನ ಮುಕ್ತಿ ಕೊರೊಂದುಲ್ಲೆರ್ ಅಂಚಾದ್ ಮಾತೆರ್ನಾರೆಗ್ ಒಂಜಿ ಏನ ಪನ್ಪೆರ್ ಮೋಕೆ ಅವು ಯಾಪಗ್ಲಾರ ನೊಟ್ಟಡಿಪ್ಪುಂಡು ಎಂಕ್ ಏರ್ಲ ನೆರ್ಪು ಜೇರುತ್ತ ಅದು ದಾಯಕ್ ನೆರೋಡಿರೆಗ್ ಅದು ನೆರೆಗ್ಲ ಇತ ನೆರೋಡಾನ ಒಂಜಿ ರೀಸನ್ ಬೋಡತೆ ವನಜಮ್ಮದೇ ನೆರೋಡು ಏನ್ ಜೋರ್ಲೆಗೆ ಮಾತ್ರ ಏರು ಈರಾ ಇಸೆ ಹಾ ಇಸೆ ಇಸೆ 90 ಇಸೆ 22 ಜೋರು ಅವ ಆ್ಯಪಲ್ ಅಂಚೆ ಒಂಚೂರು ಜಾಸ್ತಿ ಪಾತೆರ್ನಾಗೆಲ್ಲ ಇದ್ದು ಜನಕ್ಕೂ ಬೊಕ ಅವು ಕಾಮನ್ ಬಟ್ ಎಂಕ್ ಅಂಚೆ ತೋಜಿಜ್ಜಿ ದಾಯ್ ಪಂಡ ಯಾನ್ ಉಲಾಯಿ ಬರ್ನಾಗ ಎಂಕ್ ದಾದನ ಯಾನ್ ಪ್ರತಿ ಸರ್ತಿಲ ಇಡೇ ಗ್ಯಾಪರ್ನಲ್ಲಿ ಎಂಕ್ ಬರ್ರೆಗಿತ್ತನ ಯಾನ್ ಇರೇನ್ ಮಸ್ತ್ ಅಬ್ಸರ್ವ್ ಮಲ್ಪೆ ಯಾನ್ ಎನ್ನದಿತ್ತೆ ವನಜಮ್ಮ ಮಸ್ತ್ ಸೀರಿಯಸ್ ಜನ ಅಂದ್ ಒಂಜಿ 2-3 ತಿಂಗಳು ಪಿರ ಯಾನ್ ಇರೆ ಬತ್ತಿತ್ತೆ ಅಂದ್ ಯಾನ್ ಆ್ಯಪಲ್ ಎನ್ನು ವನಜಮ್ಮ ಮಸ್ತ್ ಸೀರಿಯಸ್ ಜನ ಎಂಕ್ ಪೋಡಿಗೆ ಎರಡ ಪಾತೆರೆ ಬಟ್ ಇನ್ನಿ ವನಜಮ್ಮ ಬತ್ತದು ಒಂಜಿ ಸ್ಮೈಲ್ ಕೊರ್ದು ಪಾತೆರ್ನಂಗ ದಾದನ ವನಜಮ್ಮ ಎಂಕ್ ಎನ್ನನೇ ಏರ ಕೈತಲ್ದ ಏನೋ ದಾದನ ಫೀಲ್ ಆಂಡೆ ಎಂಕ್ ಕಿರಡೇನಿ ಪಾತೆರ್ದು ಸೊ ವನಜಮ್ಮನ ಫ್ಯಾಮಿಲಿದ ಬಗ್ಗೆ ಪನ್ನಡಾಂಡ ಇಲ್ಲಡಿ ಏರ್ ಪರೋಲ್ಲ ವನಜಮ್ಮ ಇಸೆನಾ ಇಸೇರ್ ಇಸೇನ ಬಾಲ್ ಆತಿ ಬಾಲ್ ಏನ್ ಅಲ್ಪೇರು ಜೋಕುಲ್ ಜೋಕುಲೇರ್ ಬರಿ ಮಗೆ ಎರಡು ಪೊಣ್ಣು ಪುಲ್ಲಾಡ್ಲು ಪುರ ಕಲ್ತು ಕೆಲಸ ಆತಂದು ಪೂರ ಆತು ಸೊ ಕಾಂಡೆ 8 ಗಂಟೆ ಹಿಡ್ದು 8 ಗಂಟೆ ಮುಟ್ಟ ಮುಲ್ಪೈ ಪೂರ 7 ಗಂಟೆ 5 ಗಂಟೆ ಪೋಪೆ 5 ಗಂಟೆ ಪೋಪೆ ಸೊ ಮುಲ್ಪ ಈನೆಲ್ಲ ಇತ್ತನ 7-5 ಮುಟ್ಟ ಮಾತ್ರ ಈ ರಾತ್ರಿಗ್ಲ ಇಪ್ಪುಂಡೆ ಕತ್ತಲಾಂಡ ಏನ ಮರ್ಮೆ ಮಲ್ಪಿ ರಾತ್ರಿಗ್ಲ ಮುಲ್ಪ ಸೇವೆ ಇಪ್ಪುಂಡು ಎಡ್ಮಾಂಟೆ ಒಟ್ಟ ಇಪ್ಪುಂಡು ಇರ್ನ 6 ಪಂಡೆರ್ ಆ ಒಂಜಿ ದಿನ ರಾತ್ರಿ ಇರ್ ಮರ ತಡಿಟೆ ರಾತ್ರಿ ಹಿಡ್ದು ಕಾಂಡೆ ಮುಟ್ಟ ಕುಲ್ದಾರು ಸೊ ಆ ದಿನ ಏನ ಅನ್ಸಂಡು ಈ ಒಂದು ಜೀವನದ ಬಗ್ಗೆ ಇರ ಓ ಅಂತದಾಲಜ್ಜಿ ಐಕತ್ತು ಏನು 6 ಉಳ್ಳೇರ್ಂದೆ ಕುಲಿನ 6 ಸೀದಿಲ್ಲ ಬತ್ತಿ ಇರ ಗೊತ್ತೇ ಜಾರ 6 ಇಲ್ಲ ಬತ್ನ ಗೊತ್ತೇ ಹಾ ಈತ ಜಾಗೋಡಿ ಇರು ವರ್ತಿ ಎತ್ತಾರ ಹಾ ಪಂಡ ಈ ಇರ್ನೆಗೆ ಒಂಜಿ ಧೈರ್ಯ ಏನ ಪಂಡ 6 ಉಳ್ಳೇರ್ ಪನ್ಪಿನ ಅಜ್ಜೆಲ್ಲ ಬೋಡ್ಗಿಜ್ಜಂಕ್ ಹಾ ಅಂತ ಬೋಡ್ಗಿಜ್ಜಂಕ್ ಸೊ ಒಂದು ಸುರುಕು ಈ ಬ್ಯಾಲೆ ಮಲ್ಪನಗ ಫ್ಯಾಮಿಲಿ ಇಟ್ಟು ದಾದ ಪಂಡೇರು ದಾದ ಶೇ ಪುಣ್ಯ ಬತ್ತ ನರಕ ಅಲ್ಲಿ ಅಗಲ ಮೇಟ್ಲು ಆಯ ಮೇಟ್ಲ ಬೊನ್ನೆ ಲೆಂಕುರು ಅಲೆ ಮೇಟ್ಲ ಬನ್ನಿ ನರಕ ಫ್ಯಾಮಿಲಿ ಹೆಂಗೆ ಎಂದೆ ಎನ್ನ ಮೇಟಿ ಬೆನ್ನ ಲೆಂಕುಡತ್ತ ನರಕತ್ತ ಅಗಲ ಸೈತೇಟ ಬೊತ್ತ ನೀರು ಕರೆಕ್ಟ್ ನರಕಂದಿನ ಅಗಲ ಸೈತೇಟ ಬೊತ್ತ ನೀರು ಕರೆಕ್ಟ್ ಮನುಷ್ಯಗೆ ಏತೆ ಮಲ್ಲ ಸ್ಟೇಟಸ್ ಇಪ್ಪಡು ಆಡ ಏತೆ ಕಾಸು ಇಪ್ಪಡು ಏನೇನು ಇಪ್ಪಡು ಕಡೆ ಕೊಂಜಿ ಮುಕ್ತಿ ಕೊರಪಿ ಇಡೆಗೆ ಬರೋಡು ಅವ್ ಮುಕ್ತಿ ಕೊರ ಜನ ಬೋಡೆ ಕುಡಂಜಿ ಈ ರೈತೆ ಕೊರೋನಾದ ಬಗ್ಗೆ ಪಂಡರು ಆ ಕೊರೋನಾ ಟೈಮ್ ನಮಕ್ ಪುನಃ ಬಿಡ್ಲೆ ಕೊರೋನಾ ಇತ್ತಿನಾಗೆಲ್ಲ ಕೈತಲ್ ಪೋರೆ ಪೋಡಂದು ಇತ್ತಿನಂಚಿನ
ಟೈಮ್. ಸೊ ಅಂಚಿನ ಟೈಮ್ ಇಂಚೆತ್ತು ನೀರಿನ ಅನುಭವ ಕೊರೋನಾದ ಟೈಮ್ ಎಲ್ಲ ಬೋಡ್ಗೆತ್ತಿ ಪನ್ಪಿನಗಲ್ ಮಾತ್ರ ಬೋರ್ಡ್ ಎತ್ತೀನಿ ಮೂಲು ಬತ್ತಿನಗಲಿಂದ ಬಂದು ಇಂದ್ರಲ್ಲಿ ಕಡೆ ಕೊಡ್ತೀವಿ. ಓಕೆ ಆ ಟೈಮ್ ಕೊರೋನಾದ ಕೋಡಿ ಬರುತ್ತಾ ಕೋಡಿ ಬೇರೆ ಆವೇಡು ಒಕ್ಕೊಂಡತ್ತಿ ಆಯ್ತು ಬರ್ತೀನಿ ಬಿಡ್ತೀವಿ ಅಂಚಿದಿಲ್ಲ ಸೈದಿನ ಪಗಾರ್ತೀನಿ ಕೊರೋನಾದ ಪಣ್ ಪಾಡು ಹೊಡ್ಚಿ ಈ ಜಾವ್ ಪಾಡು ಕಟ್ ಮಲ್ಪ ಪಗಾರ್ತೀನಿ ಪಗಾರ್ ನೀವು ಬಿತ್ತುಗೆ ಪಗಾರ್ಲತ್ತ ಅವೇನು ಅಂಚು ಕಡೆ ಬಿಡಿ ಒಂದು ಹೆಂಚು ಕಡೆ ಆವಿಡ್ಬೇಕ ಮೂಲ ಬತ್ತಾಯಿ ಆವಿಡಕ ಮೋನೆಲ್ಲ ಬಿತ್ತೇರ್ ನೀರ್ಲ ಬಿಡಿಯೇರ್ ಬಂಗಾರ ತಿನ್ನಲ್ಗಲೇರ್ ಬೊಕ್ಕ ಕೊರೋನಾದ ಬೋಡಿ ಹೆಚ್ಚಿ ಆರು ಮಾತ್ರ ಬೇನೆ ಗಂಟು ಬೇನೆ ಏನಾಯ್ತಾ ಮರ್ದು ಮಲ್ತಂದಿಲ್ಲ ರೈಕ್ ಐಕ್ ಮರ್ದು ಮಲ್ತನ ರೋಡ್ ತೋಜೋಡ ಐಕ್ ಮರ್ದು ಕೊಂಡ ಏನದು ಬೂರ್ದಿದ್ದಾರ ರೋಡ್ ತನ್ನತ್ ಐಕ್ ಮರ್ದು ಕೊಂಡ ರೋಡ್ ದಿಪ್ಪರ ಐಕ್ ಓ ಅಂಚ ಐಕ್ ಬೊಡ್ಚಿ ಬಂದದು ತೋಜೋಡ ರೋಡ್ ರೋಡ್ ದೀತಿನಗರ್ನ ಬೇತೆಗಲ್ನದ ಅಂದ ಅವು ಅವಲ ತೋಜಾವ ಎಂಕ್ಲ ಇತ್ತ ಒಂದು ಇಂಟರ್ವ್ಯೂ ಆಯ್ಬೇಕು ಅವು ತೋಜಲ್ಲಿ ಬೊಕ ನಾರ್ಮಲಿ ಇತ್ತ ಇದ ಮುಟ್ಟ ಇರು ಒಂಜಿ ದಿನಕ್ಕೂ ಹೈಯೆಸ್ಟ್ ರೆಡ್ ಬಾಡಿ ಬೋದಿನ ಏತ್ ಬತ್ತಿತ್ತು ಒಂಜೇ ದಿನೋಟಿ ಏನು ಪದ್ರಾಡು ಬತ್ತಲ್ಲ ಉಡುಪುಜಿ ಏನು ಆದಿಗುರು ಪದ್ರಾಡು ಬತ್ತಲ್ಲ ಬತ್ತವೆ ಇದು ನಾರ್ಮಲ್ ಇತ್ತೆ ಪುನಃ ಪೊತ್ತದ ಆಯ್ಬೊಕ್ಕ ನೆಕ್ಸ್ಟ್ ದ ಪ್ರೊಸೀಜರ್ ಪಂಡಾಗಲೇ ಬುಂಜ ಕೊರ್ಪಿನ ಇನ ಕ್ರಮ ಇಪ್ಪೊಂಡತೆ ಅವು 10 ಗಂಟೆ ಬತ್ತನ ಒಂದು 4 ಗಂಟೆ ಕೊರ್ತೆ 4 ಗಂಟೆ ಬುಂಜ ಕೊರ್ಪ ನಂಗೆ ದಾಲ್ ಬೋಡಿಗೆ ಕಣಕದಲ್ಲಿ ಸೊ ಪ್ರತಿ ಒಂಜಿಲ ಅವು ಪೂರಾ ಜನ ಕೊಂಡ್ಬಾಡ್ವಿ ಪ್ರತಿ ಒಂಜಿಲ ಅವು ಇನ ಇದು ಪೊತ್ತವನ ಕಡೆತ ಕ್ರಮ ಉಂಡು ಇದು ನಮ್ಮ ಕೆಲವು ಹಿಂದೂ ಸಂಪ್ರದಾಯ ಪ್ರಕಾರ ಪೊಣ್ಣುಲು ಅಡೆಗೆ ಪೋರೆ ಬಲ್ಲಿ ಅವು ಕ್ರಮ ಮಲ್ಪೆರೆ ಬಲ್ಲಿ ಪನ್ಪೇರು. ಸೊ ಐದ ಬಗ್ಗೆ ಈರ್ನ ಅಭಿಪ್ರಾಯ ಪೊಣ್ಣು ಅಪ್ಪೆಮ್ಮ ತೂಗೊರ್ರೆ ಬಲ್ಲಿ ಪೊಣ್ಣು ಲೈಬರ್ರೆ ಬಲ್ಲಿ ಕಾರ್ ಮಿತ್ತು ಹೋಗ್ಬುಂಡು ಅಪ್ಪೆ ತೊಲ್ದಿ ಕೈ ಮಿತ್ತು ಹೋಗ್ಬುಂಡು ಅಪ್ಪೆ ಕುಟುದಿ ಅಮ್ಮ ಕುಟುದಿ ಮಂಡೆ ಬುಡಂಡು ದಲ್ಮ ತಂಕ ಪಲ್ಲೆ ಒರಿಂಡು ಕುಲೆ ಕುಲ್ ತಿಂದೇರು ಏನು ತಿನ್ಪಿನಿಚೆ ಪೊಣ್ಣುಲ್ ಬರ್ರೆ ಅಲ್ಲಿ ಪಲ್ಲೆ ಅತ್ತ ಪೊಣ್ಣುಲ್ ಪುಟುದಿನೇರಿ ಎತ್ತದಿನೇರು ಆಣ್ ಪುಟದಿನ ಬೇತೆ ಪೊಣ್ಣು ಪುಟದಿನ ಬೇತೆನಾ ವಿಷ ಪೊಣ್ಲೇನು ತೂಗರ್ನ ಉಡುಪಿನ ಜೊತೆ ಬತ್ತನ ತೂಗರ್ಪ ಏನು ಒತ್ತಿ ಮಗಲ್ ಕಂಡಾಣಿ ಪುರ ಐತಿ ಬತ್ತಿನ ಕರ್ಮೋಸ್ರ ಕಟ್ಟು ಪೂಜೆ ಹೋಗಲ್ಲ ಬೊಕ್ಕ ನಂಕದಾನಿ ಅಂಕರ ವಿಷ ಪೊಣ್ಣಲ್ಲಿ ತೂಗರ್ಪ ಏನು ಉಡುಪಿನ ಹೆಚ್ಚಿ ಗುರ್ಕರ್ ನಗಲ್ ಬತ್ತೆರ್ಲ ಬಂದ್ಬಿನಿ ಕಾರ್ ಬೇರೆ ಗೊತ್ತಿನ ಅಪ್ಪೆಮ್ಮನ ತೋರ್ತು ಬಿದ್ದ ಬಣ್ಣ ತಿನ್ಪಿನಿ ಪೊಣ್ಣಗೆ ಏತ್ ಆಣಗೆ ಏತ್ ಒಂಜಿ ಹಕ್ಕುಂಡ ಪಪ್ಪಮ್ಮಡ ಆತೆ ಹಕ್ಕು ಪೊಣ್ಣಗೆ ಏನ್ ಪೊಣ್ಣತ್ತ ಅವೇ ಉಲ ಬರೋಲ್ಲ ಏನು ಯಾರು ಕರೆಕ್ಟ್ ಇತ್ತೆ ನಾರ್ಮಲ್ ಇತ್ತೆ ಮುಲ್ಪ ಪುಣ ಪೊತ್ತರೆ ಬರೋಡಂದಾಂಡ ಅಗಲು ಬೇಗುಡೆ ಇನ್ಫಾರ್ಮ್ ಮಲ್ಪೋಡ ಪಂದು ಪೋಡು ಓಕೆ ಏತ್ ಪೊಡ್ತರು ದುಮ್ಮಿ ಇನ್ಫಾರ್ಮ್ ಮಲ್ಪೋಡು ಈಸವಂತೆ ಒಂಜಿ ಗಂಟೆ ಪಂಡ ಆಯ್ತಕ್ಕೆ ರೆಡಿ ಮಾಡಿ 1 ಗಂಟೆ 2 ಗಂಟೆ ರೆಡಿ ಮಾಡ್ತೀವಿ. ಸೊ ನಾರ್ಮಲ್ ಇರೇ ಕಾಂಡಿರಿ 7 ಗಂಟೆ ಬರ್ಪರತ್ತೆ. ಸೊ 5 ಗಂಟೆ ಮುಟ್ಟ ಇರೇ ಕಂಟಿನ್ಯೂಸ್ ಒಂದೇ ಇಪ್ಪುಂಡು. ಸೊ ಮುಲ್ಪ ದಾಲ ಬ್ಯಾಲೇಜ್ ಇಡೀನ ಅಲ್ಪ ಜಸೋಮಿ ಸೊ ಮುಲ್ಪರಿ ಸೊ ಉಣಸ್ ಮಧ್ಯಾಹ್ನ ಉಣಸ್ ಅವು ಪೂರ ಮೂಲೆ ನೆತ್ತೋಲೆ ಸೊ ಮುಲ್ಪನೆ ಕಾಂಡಿ 7 ಗಂಟೆ ಹಿಡಿದು 5 ಗಂಟೆ ಮುಟ್ಟ ಒನಜಕ್ಕೆ ಮುಲ್ಪನೆ ಉಣಸ್ ಏನೊಂಡು ಪ್ರತಿಯೊಂದು ಉಂಡು ಮುಲ್ಪನೆ. ಸೊ ಮುಲ್ಪ ಐತೆ ಕರೆಂಟ್ದ ಒಂದುಂಡೆ ಅದು ಉನೇತಾನೆ ಈತ ಐಟು ಶುರುವಾತು ಇತ್ತೆ ಮುಲ್ಪ ಪೂರಾ ಜಾತಿದಾಗಲಿ ಏನ ಬರ್ಪೇರಿ ಅವು ಜಾತಿದಾಗಲ್ಲ ಪದ್ಧತಿದ ಪ್ರಕಾರನೇ ಮುಲ್ಪ ಒಂದು ಹಾಪುಂಡೆ ಅದು ಒಂಜೆ ಪ್ರಕಾರ ಜಾಲಜ್ ಸೊ ಮಾತೆರೆಗೆ ಸಮಾನ ರೂಪ ಏತ ಕಾಸ್ತ ಏಪಡು ಏತ ಸ್ಟೇಟಸ್ ದ ಏಪಡು ಏತ ಪಾಪದ ಏಪಡು ಮುಲ್ಪ ಪ್ರತಿ ವರಿ ಇಲ್ಲ ವನ ಜಮ್ಮಗು ಒಂಜೆ ಅದೇ ಇಚೆ ಜಾತಿ ಉಂಡ ಹೌದು ಇಚೆ ಜಾತಿ ಪೊನ್ನಾನ್ ರೆಡ್ಡಿ ಜಾತಿ ಒಕ್ಕ ಜಾತಿ ಸೊ ಮಸ್ತ್ ಖುಷಿ ಅಂಡ್ ವನ ಜಮ್ಮಡ ಪಾತಿರ್ದು ದಾದಾನ ಏನ್ ಕುಡಾರ ಪನ್ನೋದಿಲ್ಲ ನಮ್ಮ ಎನ್ನನೇ ಮಸ್ತ್ ಕ್ಲೋಸ್ ಆಗಲ್ಲ ಪಾತಿರ್ಲಾಗ ಫೀಲ್ ಅಂಡ್ ಇಂಚಿನ ಸೇವೆ ಮೇರೆನ ನಿರಂತರವಾದ ಬರಡ್ ಅರ್ನ ಆ ಮೋನೆಡ ತೆಲಿಕೆ ಯಾಪೋಗ್ಲ ಇಪ್ಪಡು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಎಂಕಲ್ ನೊಟ್ಟು ಇದು ಪಾತಿರ್ನೈಕ್ ಸೊ ಇರ್ನ ಆಶೀರ್ವಾದ ಎಂಕಲ್ ನೊಟ್ಟು ಆ್ಯಪಲ್ ಎಪ್ಪಡು ಅಂದ್ ಆಯ್ನಾತ್ ಬೇಗ ನಮ್ಮ ಮಾತಿರ್ಲ ತೂಪಿನಾಗಲ್ ಪ್ರೇಮ ಅಲ್ಪಗ ಅದಕ್ಕೆ ಒಂಜಿ ಕಾರ್ ಬ್ಯಾನೆ ಉಂಡಿಗೆ ಆ ಕಾರ್ ಬ್ಯಾನೆ ಒಂಜಿ ಬೇಗ ಗುಣ ಅವಡು
ಸೊ ನಮಕ್ಕಿನಿ ಎರಡ ಪಾತಿರಿಬೋಕ ಕೆಲವೊಂಜಿ ವಿಷಯದ ಬಗ್ಗೆ ಮಸ್ತ್ ಒಂಜಿ ತಿರಿಂಡದಾದ ಪಂಡ ಪೊಣ್ಣು ಆಣ್ ಪನ್ಪಿನ ಅಪ್ಪೆ ಅಮ್ಮಗ್ ಇರುವೆರ್ಲ ಈಕ್ವಲ್ ಆದ್ ಸೊ ಇರುವೆರೆಗ್ಲ ಅಗಲ್ನ ಕಡೆತ ಒಂಜಿ ಕೆಲಸ ಮಲ್ಪನಂಚಿನ ಹಕ್ಕು ಪಂಡದು ಅವು ಹಕ್ಕನ್ನು ಆರು ಮಸ್ತ್ ಜನ ಕೊರ್ತೇರು ಮಲ್ಪ ನಿಜಟ್ಲ ಒಂಜಿ ಬೇಜಾರ್ಲ ಹಾಪುಂಡು ಅಂಚಿನ ಒಂಜಿ ಖುಷಿಲ ಹಾಪುಂಡು ದಯಪಂಡ ವನಜಮ್ಮ ಈತು ವರ್ಷಡಿಂಚಿ ಮೂಲು ಎತ್ತೇ ಉಲಾಯ್ಡರ್ನ ಬೇಜಾರು ಇತ್ತಂಡಲ ಅರೆಗ್ ಕೆಲವೊಂಜಿ ಮಸ್ತ್ ಬ್ಯಾಡ್ ಎಕ್ಸ್ಪೀರಿಯನ್ಸ್ ಆದಿತ್ತಂಡಲ ಅರ್ನ ಮೋನೆದ ತೆಲಿಕೆ ಅಂಚನೆ ಉಂಡು ಒಂಜಿ ಸ್ಟ್ರಾಂಗ್ ಲೇಡಿ ಅಂದ್ ಪನ್ನುಲಿ ನಮ್ಮ ಉಡುಪಿಗೆ ಒಂಜಿ ಪ್ರೌಡ್ ಆ್ಯಕ್ಚುಲಿ ವನಜಮ್ಮ ಆರ್ ಮಲ್ಪನಂಚಿನ ಕೆಲಸ ಅದು ಸುಲಭದ ಕೆಲಸ ಆತು ಅವು ಮಾತಾಡ ಆಪಿನ ಕೆಲಸ ಆತು ಐಕೊಂಜಿ ಗಟ್ಟಿ ಮನಸ್ಸು ಪನ್ಪಿನ ಬೋಡು ಅವು ವನಜಮ್ಮಡ ಉಂಡು ನಿಜೋಟ್ಲ ಅರ್ನ ಒಂಜಿ ವರ್ಕ್ಗೆ ನಮ್ಮ ಮಾತಿರ್ಲ ಒಂಜಿ ಸೆಲ್ಯೂಟ್ ಹಾಕುಗ ಸೊ ನೆಕ್ಸ್ಟ್ ಇಡೆಗ್ ನಿಗ್ಲಿ ಏರಂಡಲ ಬರ್ಪಿ